ಹಾಯ್ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಪೂರ ಎಂಚೊಲ್ಲರ್? ಸೌಖ್ಯತೆ ಆಲ ಹುಷಾರುಲ್ಲ. Welcome back to my channel. ಏರ್ ಮಾತೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತುಜರ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಸ್ಕಿಪ್ ಮಲ್ಪಂದೆ ವಿಡಿಯೋ ತೂಲೆ. ಬೊಕ್ಕ ದಾದ ಪಂಡ, ಇನಿ ಎಂಕಲ್ನ ಊರ್ದ ಆಯನ, ಅಂಚದ ಒಂಚೂರು ನೆಟೆ ಆಯನ ಮಲ್ಪುನು. ತೇರ್ ಪೂರ ಉಪ್ಪುಂಡತ್ತೆ, ಅಂಚ ಆಯನ ನಟೆ ಮಲ್ಪುವೆರ್. ಅಂಚ ಕೋಡೆ ಕೋಡೆದ ಕತೆ ಕೇರಂಡ ನಿಗುಲು. ಕೋಡೆ ಶೃಂಗೇರಿಗೆ ಪೋದಿತ್ತ ವಂಡೆತೆ. ಅವಳು ಪೋನಗನೆ ಒಂಜಿ ಮುಕ್ಕಾಲ್ ತಾದಿಯಾನ್ ಕರೆಕ್ಟ್ ಇತ್ತ. ಬೊಕ್ಕ ಒಂಚೂರು ಸ್ಟಾರ್ಟ್ ಆಂಡ್, ಒಂಚೂರು ವಾಮಿಟಿಂಗ್. ಎಂಕ ಒಂಚೂರು ಪ್ರಾಬ್ಲಮ್ ಉಂಡು ಜರ್ನಿ ಪೂರ ಆನಗ ವಾಮಿಟಿಂಗ್ ಮನ್ಪರೆ. ಎಂಕ್ ಒಂದ್ಸರಿ ವಾಮಿಟ್ ಆಂಡ್. ವಾಮಿಟ್ ಆದ ಐರ್ದ್ ಬೊಕ್ಕ ಬಾಲೆ ಇಲ್ಲೆತೆ, ಆಯೆ ಫುಲ್ ಬೆಂಡಾದ್ ಪೋತೆ. ಆಯೆ ದಾದ ಪಂಡ, ಫಸ್ಟ್ಗ್ ಸಮ ಅಬತಾರ ಕುಟಿ ಲೈಪುನು ಡ್ಯಾನ್ಸ್ ಮನ್ಪುನು ಪೂರ ಮಲ್ತೆನಾ. ಪೂರ ಮಲ್ತಿನಾಗ ಏನಾಂಡ್, ಒಂಚೂರು ಬಂಜಾಡಿ ಮೇಲೆ ಆವರೆ ಸ್ಟಾರ್ಟ್ ಆಂಡ್. ಕಾಂಡೆ ಆಯೆ ಜಾಸ್ತಿ ತಿಂದು ಪೋ ತಿಂತುಜ. ದಾದ ಪಂಡ ಬೇಗ ಪಿದಾಡಿನತೆ, ಅಂಚ ಜಾಸ್ತಿ ತಿನ್ರಾಯ್ಜ ಆಯೆಗ್. ಅಂಚ ಒಂಚೂರು ತಿಂದಿತ್ತೆ. ಅವು ಏನಾಂಡ್, ವಾಮಿಟ್ ಆಯಿನ ಬಂಜಿ ಖಾಲಿ ಆಂಡ್. ಬಂಜಿ ಖಾಲಿ ಆಂಡ್ ಬೊಕ್ಕ ಫುಲ್ ಚಪ್ಪೆ. ಫುಲ್ ಅಡೆ ಪೋನ ಮುಟ್ಟಲ ವಾಮಿಟ್ ಬರೋಂದಿಜ್ಜ ಆಂಡಲ ಬಂಜಿರ್ದಾಲ ಇಜ್ಜಿ. ವ್ಯಾಕ್ ವ್ಯಾಕ್ ಮಾತ್ರ ಕನೊಂದಿತ್ತಿ. ಪಾಪ ಫುಲ್ಲು ಸೋತು ಪೋತುಂಡು ಅವು ಅಡೆ ಮುಟ್ಟುನಾಗ. ಬೊಕ್ಕ ಅವ್ಲು ಮುಟ್ಟಿನೇ ದಾದ ಪಂಡ ಮಸ್ತ್ ರಶ್. ಯಾನ್ ಎಂದಿತ್ತೆ ರಶ್ ಉಪ್ಪಂದು ಪಂಡ. ದಾದ ಪಂಡ ಇತ್ತದಲ್ಲ ಸೀಸನ್ ಆಗ್ತತೆ, ಅಂಚಾದ್ ರಶ್ ಉಪ್ಪಂದು ನೆಂದಿತ್ತೆ. ಆಂಡ ಮಸ್ತ್ ರಶ್ ಅಲ್ಪ, ಫುಲ್ಲು ರಶ್ ಆದ್ ಬೊಕ್ಕ ದೇವಸ್ಥಾನಗ್ ಪೂರ ಪೋಯ. ದೇವಸ್ಥಾನಗ್ ಪೂರ ಪೋದು ಸ್ಟಾರ್ಟಿಂಗ್ ಎಂಕುಲು ಸೀದಾ ಅಕ್ಷರಾಭ್ಯಾಸನೆ ಮಲ್ತೀನಿ. ಬೊಕ್ಕ ಎಂಕಲೆಗ್ ಪಂಡ ಅವ್ಲು ನಡ ಆ ಒಂದೇ ಉಪ್ಪುಂಡು, ಎಂಕಲೆಗ್ ಅವು ಗೊತ್ತಿತ್ತು. ಎಂಕುಲು ಅಲ್ಲ ಉಂದೇ ಏನನ್ಪಿನಿ, ಫಸ್ಟ್ ಒಂದ್ಸರಿ ಮಾತ್ರ ಮಲ್ಪುನು ನೆನ್ನಿ. ಆಂಡ ಅವು ಏತ್ ಜನ ಬರೊಂದುಪ್ಪೆರ್, ಅಂಚ ಅವೊಂದೇ ಉಪ್ಪುಂಡು. ಎಂಕುಲು ಸ್ಟಾರ್ಟಿಂಗ್ ಅಕ್ಷರಾಭ್ಯಾಸ ಮಲ್ಪರೆಗೆ ಪೋಯ. ಐಡ್ದ್ ಬೊಕ್ಕ ಏನಾಂಡ್, ತಿನ್ನರೆ ಒಂದು ದೇವಸ್ಥಾನಗ್ ಪೂರ ಪೋದು ಬೊಕ್ಕ ಸೀದಾ ಹೋಟೆಲ್ಗೆ ಪೋಯಿ. ಬೊಕ್ಕ ಹೋಟೆಲ್ ಪೂರ ಪೋದು ಬತ್ತುದು, ಬೊಕ್ಕ ಅಲ್ಪ ಕುಡೊಂಜಿ ದೇವಸ್ಥಾನ ಉಂಡು ವಿದ್ಯಾಶಂಕರ ಅಂದ್, ಐತ ಬರಿಟೆ, ಅಡೆಗ್ ಪೂರ ಪೋದು ಬತ್ತುದು. ಆಂಡ ವಾ ಬೆಚ್ಚಗ್ ಅಲ್ಪ, ಮಸ್ತ್ ಬೆಚ್ಚತೆ ಉಂದು. ದಾದ ಪಂಡ ನೆಲ ಚೂರ್ಲ ಬೆಚ್ಚ ಇಜ್ಜಿ. ಈ ಆ ದೇವಸ್ಥಾನದಿಂಚ ಸೈಡ್ ಅವು ನೆರಳು ಬೂರುಂಡತ್ತೆ, ಅಲ್ಪ ಕುಲ್ಲುಂಡ ಏನೋ ತಂಪು ಶೇ ಮಸ್ತ್ ಲಾಯ್ಕ್ ಆವೊಂದಿತ್ತುಂಡು. ದಾದ ಪಂಡ ಅವು ಬೊಕ್ಕ ಈ ಉಂದು ಕಾಡ್ ಪೂರ ಸಾಲಾತೆ, ಬೊಕ್ಕ ಇಂಚ ತುದೆತ ಪೂರ ಬರಿಯತೆ, ಅಂಚ ಓಲಾದು. ಬೊಕ್ಕ ದುಂಬುದ ಕಲ್ಲುದ ದೇವಸ್ಥಾನತೆ, ಅಂಚ ಓಲ ಅಂಚ ತಂಪಂದ, ಅಂಚ ಲಾಯ್ಕ್ ಆವೊಂದಿತ್ತುಂಡು ಕುಲ್ಲರೆಗ್. ಬೊಕ್ಕ ಎಂಕ್ ಬೊಕ ಒಡೇಲ ಪೊತ್ತುಜಿ, ಬೊಕ ಒಡೇಲ ಪೋತುಜಿ. ದಾದ ಪಂಡ ಎಂಕಲೆಗ್ ಎಂಕ್ ಸಾಕಾತುಂಡು. ಬೊಕ ಅವು ನಿಗಲೆ ಗೊತ್ತುಂಡು ನಮಕ್. ಬೊಕ ಉಂದು ಪೂರ ಇಜ್ಜಿಡ ಏನನ್ಪಿನಿ ಮೇಕ್ ಅಂಚ ಸುಸ್ತು ಪೂರ ಆಂಡ ವಾಮಿಟ್ ಇಂತ ಪೂರ ಒಂದಿತ್ತುಂಡ ಗೊತ್ತುಂಡು. ಬೊಕ ಒಡೇಲ ಪೋರೆಗೆ ಮನಸ್ಸಾಪುಜಿ. ಅಂಚ ಎಂಕುಲು ಅಕ್ಕ ಅಹ ಎನ್ನ ಅಕ್ಕನ ಬಾಲೆದ ನೆಕ್ ಅಕ್ಷರಾಭ್ಯಾಸ ಪೋನಗ ಎಂಕುಲು ಅಲ್ಪನೆ ಹೊರನಾಡುಗು ಪೂರ ಪೋದು ಬದಿತ್ತ. ಎಂಕ್ ಆ ಟೈಮ್ ಮಾತ್ರ ದಾಲ ಆದಿಜ್ಜಿ, ಅಂಗ್ ಕರೆಕ್ಟ್ ಇತ್ತೆ. ಎಂಕ್ ಉಂದೆ ಏನನ ಎಂಕ್ ಅವಿತ್ತೆ ಡೆಲಿವರಿ ಆಯಿನಿ. ಎಂಕ್ ಅಂಚ ಶುರುವಾತಿನ ಒಂಚೂರು ಪೋಂಡ ಅಂಚಿಂಚಿ ಪೋಂಡ ಆಪುಜು, ಶುರುವಾದ ಆಪು ವಾಮಿಟ್. ಬೊಕ್ಕ ಬತ್ತ ಸೀದಾ ಪಿರ ಬತ್ತ. ಪಿರ ದಾದ ಪಿರ ಬನ್ನಗ ಯಾನ್ ಕಾಂಡೆ ಅವು ನೆತ ಮರ್ದ್ ವಾಮಿಟ್ದ ಮಾತ್ರೆ ಗೆತೊಂದಿತ್ತೆ. ಅಂಚ ಅದು ಪಿರ ಬನ್ನಗ ಎಂಕ್ ಗಟ್ಟಿ ನಿದ್ರೆ. ಅಂಚ ಒಂದು ಪೋತಿನನೆ ಏನೇ ನಮ್ಮ ಒಂದು ಜಪ್ಪು ಅತೆ ಆಯ್ತಾ, ಕರ್ವ್ ರೋಡ್ ಪೂರ ಜಪ್ಪು ಅತೆ. ಅಲ್ಪ ಘಾಟಿ ಘಾಟಿ ಸೆಕ್ಷನ್ ಅಲ್ಪ ಎಂಕ್ ಗೊತ್ತೇ ಆತುಜಿ ಬನ್ನಗ ಪೂರ. ಬೊಕ್ಕ ಎಚ್ಚರಿಗೆ ಆಯಿನಿ. ಎಂಕ್ ಗಟ್ಟಿ ನಿದ್ರೆ ಆತು. ಮುಟ ಮುಟ್ಟ ಆನಗ ಒಂಚೂರು ಎಚ್ಚರಿಗೆ ಆಯಿನಿ. ಬೊಕ್ಕ ಬೊಕ್ಕ ಸ್ಟ್ರೈಟ್ ರೋಡ್ ದಾಲ ಆಪುಜಿ, ಅವು ಘಾಟಿ ಸೆಕ್ಷನ್ ಅಲ್ಪನೆ ಮಸ್ತ್ ಜನಕ್ಕೆ ಆಪುಜಿ. ಘಾಟಿ ಸೆಕ್ಷನ್ ಅವು ನರಕವು ಪೂರ, ಅವು ಸಾಕಾದ್ ಪೋಪುಂಡು. ಬೊಕ್ಕ ಬತ್ತಿ ನಗಲಿಗೆ ಸೊಯ ಇತ್ತುಜಿ. ಬಾಲೆ ಎಲ್ಲ ನಿದ್ರೆ ಆಯೆ ನಿದ್ರೆ ಮಲ್ದಿತ್ತುಜಿ. ಒಂಚೂರು ಆಯೆ ಲಕ್ಕದೆ ಚೂರು ಒಂಚೂರು ನಟೇನೆ ಅಂಚಿ ಇಂಚಿ. ಬೊಕ್ಕ ಇನೀತ ಉಂದತ ಆಯನತ ಒಂಚೂರು ಅಡಿಗೆ ಕಾ ಬಯ್ಯಗ್ ಒಂಚೂರು ಅಡಿಗೆ ಒಂಚೂರು ಮಿತು ಮಿತು ಬೇಲೆ ಪೂರ ಮಲ್ತ. ಬೊಕ್ಕ ನನ ಬಯ್ಯೆತ್ತ ಆಯನತೆ ಅಂಚತೆ ಪೂರ ಜನ ಕೆಲವೆರ್ ಬರ್ಪೆರ್. ನೆಟೆ ನೆಟೆ ಗೌಜಿ ನೆಟೆ ಆಯನ ಮಸ್ತ್ ಗೌಜ. ಸೊ ಅವೆ ನಾನು ಬಯ್ಯ ಪೂರ ನಿಗಲೆಗ್ ಪ್ರಿಪರೇಷನ್ ಪೂರ ತೋಪಾವೆ. ಮಧ್ಯಾಹ್ನ ಜನಾರ್ದನ ದೇವಸ್ಥಾನಗ್ ಪೋಯ. ಜನಾರ್ದನ ದೇವಸ್ಥಾನದ ಕೊಡಿಯೇರು ನಾನಿ ಎರ್ಮಾಲ್ ಆಯನಾಪಿ. ಸುಕ್ಕಗತ್ತು ಸಾರಿಗೆ ಬೊಕ್ಕ ನೆಕ್ ರೆಡ್ ನೆಕ್. ಆಯ್ನ ಜೂಮ್ ಆಯ್ನ ಜೂಮ್ ಆಯ್ನ ಜೂಮ್. ಗೊತ್ತುಂಡದ ಫುಲ್ ಯೂಟ್ಯೂಬ್ ಉಂಡದ ನಿಖಿಲ್ ಮಂಡ ಮುಚ್ಚದು. ನಿನ್ನ ಫೋಟೋ ಎಡಿಟ್ ಮಲ್ತಾಂಡಲ ಅಡ್ಡ ಬತ್ತಿಯ. ಆಯನ ಫೋಟೋ ಎಡಿಟ್ ಮಾಡ್ಬಿಡ ಆಯವಲ್ಲಿ ಕಲ್ಮಂಜಿ. ಅವೇ ನಾಡೊಂದುಲ್ಲೆ ಓಲ್ಲೆಂದು.